ಆಕಾಶವಾಣಿ ಕುಡ್ಲ ಇತ್ತೆ ಪತ್ರೋತ್ತರ ಕಾರ್ಯಕ್ರಮ ನಡಪಾದು ಕೊರ್ಪಿನಾರು ಯಾನು ನಿಕ್ಲೆನ ಶಿವಾನಂದ ಸಾಲಿಯನ್ ಎನ್ನೊಟ್ಟಿಗೂ ಉಲ್ಲೆರು ಗೋಪಾಲ್ ಪೂಜಾರಿ ಪಟ್ಟೆ ಕರಿನ ಸರ್ತಿ ನಮ್ಮ ನಿಲಯಡ್ ಪ್ರಸಾರ ಆಯ್ನ ಪೊರ್ಲ ಕಜ್ಜನು ಕೇಂದು ಬೇತೆ ಬೇತೆ ಊರ್ದ ಪರ ಊರ್ದ ಬೇತೆ ಬೇತೆ ಕಡೆಡ್ದು ನಮ್ಮ ನಿಲಯಗ್ ಸುಮಾರು 150 ಕಾಗಜ್ಲು ಬೈದಂಡೆ ಶೋತ್ರನ ಅನಿಸಿಕೆ ಅಭಿಪ್ರಾಯಗಳಿಗೆ ಉತ್ತರ ಕೊರ್ಪಿನ ನಮ್ಮ ಕರ್ತವ್ಯ ಅಂಚಾದು ಇನಿ ಪೂರ ಕಾಕಚಿಲೆನ್ಲ ಹೋದರೆ ಆ ಒಂದು ಐಟು ಕೆಲವೊಂಜಿ ಕಾಕಚಿಲೆನು ಎಂಕುಲು ನಿಕಲ ಎದುರು ದೀವೊಂದುಲ್ಲ ಅಂಚಾಂಡ ಗೋಪಾಲಣ್ಣ ಕಾರ್ಯಕ್ರಮನ ಸುರುಮಲ್ಪುಗನೆ ಸೊಲ್ಮೇಲೆ ಶಿವಣ್ಣ ಯಾನತ್ತೆ ಕುವೈಟದ ರಮೇಶ್ ಕಿದಿಯೂರು ಮೇರು ಬರೆತಿನ ಒಂಜಿ ಕಾಕಜನ ಓದೊಂದುಲ್ಲೆ ಆರ್ ಪಂಡೆರು ಕಿನ್ನಿಡು ರೇಡಿಯೋ ಎಂಕುಲು ಕೇನೊಂದಿತ್ತ ಯಾನ್ ಕುವೈಟ್ ಉಡುಪ್ಪುನು ಅಂಚ ಆಕಾಶವಾಣಿಡು ಬರ್ಪಿನಂಚಿನ ಪ್ರೋಗ್ರಾಮ್ ಕೇಂದ್ರೆ ದಾಲ ಅವಕಾಶ ಉಂಡಾ ಬಂದ್ ದಾದ ಪನ್ಪರ್ ಕುವೈತದ ರಮೇಶಣ್ಣೆ ಎಡ್ಡ ಪ್ರಶ್ನೆನೆ ಕೇಂದೇರು ಸುಮಾರು ಜನತ ಉಡಲ್ದ ಪ್ರಶ್ನೆಲ ಒಂದೇ ಇತ್ತೆ ನಮ್ಮ ರೇಡಿಯೋನು ಎಂಚಕೇನು ಪಂದ್ ಪ್ರಪಂಚ ತಾಂತ್ರಿಕ ಯುಗೊಟ್ಟು ಬಲ್ತೊಂದುಂಡು ಇಲ್ಲಡು ರೇಡಿಯೋನು ದೀದು ಟೇಷನ್ ತಿರ್ಗವನ ಕಾಲ ಪೋತುಂಡು ಇತ್ತೆ 7 ಕಡಲು ದಂಚಿದ ಮಾತ ಪರವೂರ್ದ ತುಳುವೆರಲ ಕೈ ಬೆರಳೆಡೆ ಆಕಾಶವಾಣಿ ಕುಡ್ಲನು ಕೇನೊಲಿ ಐಕನಿಕಲ್ ಮಲ್ಪೊಡಾಯಿನ ಈತೆ ಪ್ರಸಾರ ಭಾರತಿ ಅಫಿಷಿಯಲ್ ಆ್ಯಪ್ಡ್ ನ್ಯೂಸ್ ಆನ್ ಏರ್ ಆ್ಯಪ್ನ ಡೌನ್ಲೋಡ್ ಮಲ್ತಂಡ ಐಟ್ ನಮ್ಮ ಆಕಾಶವಾಣಿ ಮಂಗಳೂರು ನಿಕಲ್ ಇತ್ತಿನಲ್ಪ ಕೇನರಿಗೆ ತಿಕ್ಕೊಂಡು ನನದಾಯಿಗೆ ತಡ ರಮೇಶಣ್ಣ ಇನಿಯೇ ರೇಡಿಯೋನು ಕೇನರಿಗೆ ಸುರು ಮಲ್ಪಲೆ ಸೊಲ್ಮೇಲೆ ಶಿವಣ್ಣ ಯಾನಿತ್ತೆ ರಡ್ನೇ ಕಾಕಜಿ ಓದೊಂದುಲ್ಲೆ ಒಂದೇನು ಪೂನೋರ್ದು ಮಮತಾ ಅಂಚನ್ ಮೇರು ಬರೆ ಒಂದುಲ್ಲೇರು ಆರ್ಕೇನಂದುಲ್ಲೇರು ಐಲೇಸಡು 101 ಪದ ಮಲ್ಪೋರ ಪಂತರತ್ತ ಎಂಕಲ್ನ ಪದ ಬರುವ ಪಂಪಿನ ಅರೆಗೊಂಜಿ ವಿಷಯ ಮಾಹಿತಿ ಬೋಡುತ್ತನ್ಗೆ ಮಮತಕ್ಕ ಎಡ್ಡ ಪ್ರಶ್ನೆ ಕೇಂದಿರು ಐಲೇಸ 101 ಪದಟ್ಟು ಇದ ಮುಟ್ಟ ಪದ್ರಾಡು ಪದಕಲೆನು ಮಲ್ದೇರು ಐಟ್ ಎಡಮ್ಮ ಪದಕಲೆನು ತುಳುನಾಡುಗು ಅರ್ಪಣೆ ಮಲ್ದೇರು 101 ಪದಗೊಂಚಲೆನಿಲ್ಲ ಲೋಕಾರ್ಪಣೆ ಮಲ್ಪೋಡು ಪನ್ಪಿನ ಟೀಮ್ ಐಲೇಸದ ಮಾಮಲ್ಲ ಕನ ಸುರುಕಾದು ನಿಕುಲು ಬರೆತಿನ ಪದಕುಲು ಐಲೇಸದ ತಾಂತ್ರಿಕ ವರ್ಗಡು ಚರ್ಚೆಗೆ ಬರ್ಪುಂಡು ಐ ಬೊಕ್ಕ ಸಂಗೀತ ನಿರ್ದೇಶಕರನ ಅಭಿಪ್ರಾಯನು ಗೆತ್ತೊಂದು ನಿಕುಲು ಬರೆತಿನ ಪದಕುಲು ಮೀಟರ್ಗೆ ಬರ್ಪುಂಡ ಪಂದು ತೂಪೇರು ರಾಗ ಸಂಯೋಜನೆ ಮಲ್ಪುನ ಟೀಮ್ ನಿಖಲನ ಪದಕಲೆನು ಆಯ್ಕೆ ಮಲ್ಪುಂಡು ಅಂಚ ತಿಂಗಲುಗು 2 ಪದ ರೆಡಿ ಆಂಡಲ 101 ಪದ ರೆಡಿ ಆವರೆಗೂ ಸುಮಾರು 6 ವರ್ಷ ಆಂಡಲ ಗೆತನು ಪನ್ಪಿನ ಅಭಿಪ್ರಾಯನು ಐಲೇಸದ ರುವಾರಿ ರಮೇಶಣ್ಣ ಪಂತೇರು ಅಂಚಾದ ಮಮ್ಮತಕ್ಕ ಇರ್ನಲ ಪದ ಆಯ್ನಾತ್ ಬೇಗ ಲೋಕಾರ್ಪಣೆ ಆವಡು ಪಂದು ಎಂಕುಲು ಆಕಾಶವಾಣಿ ಕುಡ್ಲದ ಪರವಾದ ಬಯಕುವ ಶಿವಣ್ಣ ಒಂದೊಂಜಿ ಬಾರಿ ದೂರದ ಬೈದಿನ ಒಂಜಿ ಕಾಕಜಿ ಅಮಿತ್ ಅನುಜ್ ಬಂದು ಕ್ಯಾಲಿಫೋರ್ನಿಯರ್ದು ಬರೆ ಒಂದುಲ್ಲೇರು ಆರ್ಕೇನಂದುಲ್ಲೇರು ಪರವೂರ್ದಕಲೆಗ್ ಪದ ಪನರೆ ಅವಕಾಶ ಉಂಡ ಎಂಚ ಬಂದ್ ದಾದ ಪನ್ಪರ್ ಇನಿ ದೇಶ ವಿದೇಶದ ಪ್ರಶ್ನೆಲೇ ಜಾಸ್ತಿ ಬೊಯ್ದುಡು ಪಂದು ತೋಜುಂಡು ಗೋಪಾಲಣ್ಣ ನಮ್ಮ ನಿಲಯಡು ಪ್ರಸಾರ ಆಯ್ನ ಕಾರ್ಯಕ್ರಮ ಕಡಲಾಯರೆಗ್ಲ ತಲುಪುದುಂಡು ಪನ್ಪಿನನೆ ಬಾರಿ ಮಲ್ಲ ಕುಶಿತ ವಿಷಯ ಅಂಚಾದು ಇನಿ ನಮಕ್ ಅನುಜರ್ನ ಪ್ರಶ್ನೆಗೆ ಉತ್ತರ ಕೊರ್ರೆಗೆ ಪೆರ್ಮೆ ಆಪಡು ಇಂಚಪ್ಪ ಕ್ಯಾಲಿಫೋರ್ನಿಯಾಡು ನಡತಿನ ಭಾರಿ ಮಲ್ಲ ಕಜ್ಜಡು ಶ್ರೀಮತಿ ಅಮಿತಾ ಮೇರು ಉದಿತೆರೆ ದೇವೇರು ಪನ್ಪಿನ ತುಳು ಪದನು ಭಾರಿ ಪೊರ್ಲುಡು ನಿಕ್ಕಲಿಗೆ ಕೇನಯೇರಿ ಅವು ಐಲೇಸದ ತಾಂತ್ರಿಕ ವರ್ಗದ ಮನ ಮುಟ್ಟದಂಡು ಇಂಚನೆ ಪರವೋಡು ಒಪ್ಪುನ ತುಳುನಾಡದ ಕಲಾವಿದೇರು ಯೂಟ್ಯೂಬ್ ಚಾನೆಲ್ ತಿಕ್ಕುನ ಐಲೇಸ ದ ವಾಯ್ಸ್ ಆಫ್ ಓಷನ್ ಈ ಚಾನೆಲ್ಡ್ ಉಪ್ಪುನ ಮಾತಾ ಕೊರಕನೆಲ್ಲ ಹೊರಕೇಂದು ಐಕ್ ಸ್ವರ ಕೊರಿಯರು ಪಂದಾಂಡ ಐಲೇಸಡು ಉಪ್ಪುನ ತಾಂತ್ರಿಕ ವರ್ಗ ನಿಕ್ಕಲೆನು ಸಂಪರ್ಕ ಮಲ್ಪುಂಡು ನಿಕ್ಕಲೆಗ್ ಪದ ಪನ್ಪಿನ ಅವಕಾಶನ್ಲ ಕೊರ್ಪೇರು ಪಂದು ತಾಂತ್ರಿಕ ವರ್ಗದ ಗುರ್ಕಾರ್ಲು ನಮ್ಮ ನಿಲಯಗ್ ತೆರಿಪಾದೇರು ಸೊಲ್ಮೇನ್ ಶಿವಣ್ಣ ದುಮ್ಮುದ ಕಾಕಜಿ ನಮ್ಮ ಅನಂತ ಪಂದ ಬೆಂಗಳೂರುಡು ಬರೆ ಒಂದುಲ್ಲೇರು ಅರ್ಕೇನಂದುಲ್ಲೇರೆ ಐಲೇಸಡು ಪದ ಸ್ಪಾನ್ಸರ್ ಮಲ್ಪೊಡಂಡ ದಾದ ಮಲ್ಪೊಡು ಬೊಕ್ಕ ಐಕಿ ಏತ್ ಖರ್ಚು ಆಪುಂಡು
ಪನ್ಪಿನ ಯಾನಲ ಎನ್ನೊಂದಿತ್ತೆ ಬೆಂಗಳೂರು ದಾನಿ ಕಾಗಜಿ ನನ್ನ ಬೈದುಜಿ ಪಂದ್ ತುಲೆ ಇತ್ತೆ ಒಂಜಿ ಕಾಗಜಿ ತಿಕ್ಕಂಡು ಖಂಡಿತವಾದ್ಲ ಈರು ಪಂಡಿನ ಪ್ರಶ್ನೆನೇ ಯಾನುಲ ಐಲೇಸದ ಗುರ್ಕಾರ್ಲೆಗ್ ಕೇಂದಿತ್ತೆ ಇದಮುಟ ಬುಡುಗಡೆ ಆಯ್ನ ಎಡ್ಮ ಪದಲ ಭಾರಿ ಪುಗರ್ತಿನ ಪದೈನ ಪದಕುಲು ಇತ್ತೆ ಉಡಲ ಸಿರಿತ ಸುಮಾರ ತುಳುನಾಡು ಜನಕ್ಕುಲು ಈ ಸ್ಪಾನ್ಸರ್ಶಿಪ್ದ ಬಗ್ಗೆನೇ ಕೇನೊಂದುಲ್ಲೇರು ಒಂಜಿ ಪದನು ರಾಗ ಸಂಯೋಜನೆ ಮಲ್ತದು ಪುಗರ್ತದ ಸಂಗೀತ ನಿರ್ದೇಶಕರನ ಒಟ್ಟುಡು ಪುಗರ್ತದ ಸ್ವರ ಕೊರ್ಪಿನ ಗಾಯಕರನ ಒಟ್ಟು ಮಲ್ತದ್ದು ಒಂಜಿ ಪದನು ಮಲ್ಪರೆಗ್ ಸುಮಾರು 25,000 ಹಿಡಿದು 30,000 ಮುಟ ಖರ್ಚು ಆಪುಂಡು ಕರಿನ ಸರ್ತಿ ಮಲ್ತಿನ ಮಣ್ಣ ಭಾಜನ ವಿಡಿಯೋ ಪದ ನಿಕ್ಲು ತೂದುಪ್ಪರ್ ಅಂಚ ವಿಡಿಯೋ ಮಲ್ತದು ಲೋಕಾರ್ಪಣೆ ಮಲ್ಪರೆ ಒಂತೆ ಕಾಸು ಜಾಸ್ತಿ ಆವು ಪನ್ಪೇರು ಅಂಚನೆ ನಿಕ್ಲು ಕೊರ್ನ್ಯ ಪಣವುನು ಸಂಗೀತ ಸಾಹಿತ್ಯ ಲೋಕಗೂ ಗಲಸುವ ಪಂದು ಐಲೇಸದ ಗುರ್ಕಾರ್ಲು ನಮ್ಮ ನಿಲಯಗ್ ತಿರುಪಾದೇರು ಅಂಚಾದು ಅನಂತಣ್ಣ ನಿಕ್ಲೆನ ಪೊಪ್ಪನ ಅಮ್ಮನ ಮೋಕೆದ ಅಜ್ಜ ಅಜ್ಜಿನ ಮಾತ್ರ ಅತ್ತ ಒಂದೆ ನಿಕ್ಲೆನ ಪುದರಡೆ ತುಳು ಸಂಗೀತ ಲೋಕಗೂ ಕಿಂಚಿತ್ ಸೇವೆನು ಸಲ್ಲಿಸೇರು ಪಂದಾಂಡ ನಿಕ್ಲ್ನ ಆ ಸೇವೆ ಶತಶತಮಾನ ಮುಟ ಮದಪಂದೆ ಒರಿ ಉಂಡು ಪನ್ಪಿನ ಎಂಕ್ಲೆನ ಆಕಾಶವಾಣಿ ನಿಲಯದ ಅಭಿಪ್ರಾಯ ಸುಲ್ಮೆನೆ ಶಿವಣ್ಣ ಪೊರ್ತು ಕಡೆಸೊಂದುಂಡತ್ತೆ ಅಂಚ ಯಾನೊಂಜಿ ಕಡೀತ ಒಂಜಿ ಕಾಕಜಿನ ಓದುದು ಪನ್ಪೆ ಒಂದು ಕಾಕಜಿನ ಲಕ್ಷ್ಮೀ ಸತೀಶ್ ಬಂದು ಮುಂಬೈರ್ದು ಬರೀತೇರು ಅದಕ್ಕೇನಂದುಲ್ಲೇರು ಪೊರ್ಲುದ ಹಿಟ್ಟು ಪದ ಬರೀಪುನಿ ಇಂಚ ಅವು ಪನ್ಪಿನೆಕ್ ದಾದಾಂಡಲ ಕಾರ್ಯಗಾರ ಮಿನಿ ನಿಕುಲು ಮಲ್ಪುವರ ಬಂದು ಐಲೇಸದ ಟೀಮ್ಡಕ್ಕೆ ಏನೊಂದುಲ್ಲೇರತ್ತೆ ದೂರದ ಬೊಂಬೈದ ಲಕ್ಷ್ಮಕ್ಕ ಬಾರಿ ಉಮೇದದ ಪ್ರಶ್ನೆಯನ್ನು ಕೇಂದೇರು ಆಕಾಶವಾಣಿ ಕುಡ್ಲಡು ಮೂಡುದು ಬರ್ಪಿನ ಪೂರ ಕಾರ್ಯಕ್ರಮನ್ಲ ನಿಕುಲು ಕೇನ್ಲೆ ನಮ್ಮ ನಿಲಯಡು ಪ್ರಸಾರ ಆಪಿನ ಪೂರ ಕಾರ್ಯಕ್ರಮಡ್ಲ ತುಳು ಶಬ್ದ ಭಂಡಾರನೇ ನಿಖಲನ ಪದ ಬರವುಗೂ ಹೊರ ಆಪುಂಡು ಆತ ಮಾತ್ರ ಅತ್ತ ಅಂದೆ ಪ್ರತಿ ಸರ್ತಿ ಐಲೇಸ ಮಲ್ಪುನ ಕಾರ್ಯಕ್ರಮನು ನಿಖಲು ತಪ್ಪಂದೆ ತೂವೋಡು ಪ್ರತಿ ಕಾರ್ಯಕ್ರಮದ ಒಟ್ಟಿಗೂ ಬೇತೆ ಬೇತೆ ಕ್ಷೇತ್ರಡು ಬೆನ್ನಿನ ವಿದ್ವಾಂಸರನ್ನು ಒಟ್ಟಿಗೆ ಪಾಡ್ದು ನಿಖಲೆಡ ಒಟ್ಟು ಕುಲ್ದು ಬಾತೇರ್ಪವನ ಅವಕಾಶನು ಐಲೇಸ ಮಲ್ಪುಂಡು ಸಂಗೀತ ಸಾಹಿತ್ಯ ಲೋಕದ ಪುಗರ್ತೆ ಪಡೆಯಿನ ಕೆ ಕಲ್ಯಾಣ್ ಮೆರೆನ ಪುದರ್ ನಿಕ್ಲು ಕೇಂದುಪ್ಪರ್ ಕೆ ಕಲ್ಯಾಣ್ ಕರ್ನಾಟಕದ ಪುಗರ್ತದ ಬರಹಗಾರೆ ಸಂಗೀತ ನಿರ್ದೇಶಕಿ ಅರ್ನ ಒಟ್ಟಿಗೂ ಸಾಹಿತ್ಯ ಲೋಕಗೂ ಬೆನ್ನಿನ ಎಡ್ಡೆ ಅವಕಾಶ ನಮ್ಮ ಮಾತಿರೆಗ್ಲ ತಿಕ್ಕೊಂಡು ನನ್ನ ದುಂಬಗ್ ಬರ್ಪಿನ ಐಲೇಸದ ಕಾರ್ಯಕ್ರಮಡು ಕೆ ಕಲ್ಯಾಣ ಮಾರ್ಗದರ್ಶನಡು ನಿಕ್ಲೆಗ್ ಪೊರ್ಲುದ ಪದಕಲುನು ಎಂಚ ಬರೆಪಿನಿ ಅವು ಪದ ಜನಮಾನಿಲಿನ ಉಡಲ್ಡು ಮದಪ್ಪಂದೆ ಒರಿಯೋಡಾಂಡ ದಾದ ಮಲ್ಪೊಡು ಇಂಚಿನ ಮಾತ ವಿಷಯನ್ಲ ತೆರಿಯುವನ ಅವಕಾಶ ನಿಕಲೆಗುಂಡು ಅಂಚಾಂಡ ನನ್ನ ಲಕ್ಷ್ಮಿಯಕ್ಕ ಮಾತ್ರ ಅತ್ತವಂತೆ ಮಾತ ತುಳು ಬಾಂಧವ್ಯರು ತಪ್ಪಂದೆ ಆಕಾಶವಾಣಿ ಕುಡ್ಲ ಅಂಚನೆ ಟೀಮ್ ಐಲೇಸ ಮಲ್ಪುನ ಮಾತ ಕಾರ್ಯಕ್ರಮಡ್ಲ ಪಾಲು ಪಡಲೇ ಪಂದು ಐಲೇಸದ ರೂವಾರಿ ಶ್ರೀ ರಮೇಶ್ ಚಂದ್ರ ಮೇರು ಆಕಾಶವಾಣಿ ನಿಲಯಡು ಭಿನ್ನಪ ಮಲ್ತಂದೇರು ಗೋಪಾಲಣ್ಣ ಮೂಲಬೂರ್ದಿನ ರಾಶಿ ಕಾಗಜಲಿನ ಇನಿ ಓದರೆ ಆವ ಖಂಡಿತ ಸಾಧ್ಯ ಜಿ ಶೋತ್ರಲೆ ಮುಲ್ಪ ಬೂರ್ದಿನ ರಾಶಿ ಕಾಗಜಲಿನ ತೂನಗ ನಿಕಲ್ನ ಮೋಕೆ ಎಂಕಲೆಗೆ ಅರ್ಥ ಹಾಪುಂಡು ಖಂಡಿತವಾದ್ಲ ಇಂಚನೆ ಕಾಕಜಿಲಿನ ಬರೆಯೊಂದೊಪ್ಪಲೆ ನಿಕಲ ಕಾಕಜಿಗೆ ಉತ್ತರನು ಪನ್ಪಿನ ಕೆಲಸನ್ನು ಆಕಾಶವಾಣಿ ಕುಡ್ಲ ಮಲ್ಪುಡು ಐಲೇಸದ ಮಾತ ಕಾರ್ಯಕ್ರಮಗಳ ಮಾತ ಬನ್ನೆರ್ಲ ಬತ್ತದು ಪೊರ್ಲು ಮಲ್ತದು ಕೊರಡು ಅಂಚನೆ ನಿಕಲ್ನ ಮಾತೆರ್ನ ಬೆರಿಸಾಯನು ಐಲೇಸ ಬಯಕೊಂಡು ಪಂಡದು ಈ ಪೊರ್ತುಡು ಎಂಕುಲು ನಿಕಲ್ಡ ಕೇಳೊಂದುಲ್ಲ ಸೊಲ್ಮೇಲೆ ನಮ್ಮ ದೇಶವನ್ನು ಸುಂದರವಾಗಿಸಲು ಏನ್ ಬೇಕು? ಬರೀ ಒಂದು ಯೋಚನೆ ಹಾಗೂ ಸೋ ಬ್ಯೂಟಿಫುಲ್ ಆರ್ಟ್ ಸ್ಟೂಡೆಂಟ್ ಇರಬೇಕು.